ಹೇ ಫೇಮ್ ಗುಡ್ ಮಾರ್ನಿಂಗ್ ವೆಲ್ಕಮ್ ಬ್ಯಾಕ್ ಮೈ ಯೂಟ್ಯೂಬ್ ಚಾನಲ್ ನಮಸ್ಕಾರ ಮಾತಾಡಿಲ್ಲ ಎಂಚೆಲ್ಲಾರು ಹುಷಾರುಲ್ಲಾರ ಪಂದು ಇನ್ನೊಂದು ಇನ್ನಿತ ಲಾಗ್ನ ಸ್ಟಾರ್ಟ್ ಮಾಡ್ತಂದಿಲ್ಲ ಇನಿ ಕಾಂಡಿಗೆ ತಿಂಡಿ ಬರ್ತದೆ ಪುಳಿಯೋಗರೆ ಮಲ್ತಿತ್ತೇರು ಮಾಮಿ ಸೊ ಯಾನು ನೈಟೇ ಬಂದಿತ್ತೆ ನಾನು ಒಂಚೂರು ಲೇಟ್ ಲಾಕ್ವ ಎಂಕ ತಿಂಡಿ ಮಲ್ತಂತೂ ಬೋರ್ ಪತ್ಕೋತುಂಡು ಅಂಚರಿ ಯಾನ್ ತಿಂಡಿ ಮಲ್ತಾನೆ ಎಂಕಿ ತಿಂಡ್ರೆ ಅಪ್ಪುಜಿ ಇಂಟ್ರೆಸ್ಟ್ಲ ಇಪ್ಪುಜಿ ಅಂಚೆ ಬೇತಕುಲ್ ಮಲ್ತು ತಿಂಕೊಂಡು ಪಂಡ ಹೆಂಗೆ ಮಸ್ತ್ ಇಷ್ಟ ಅಂಚದ ಎಂಕಲ್ ಮಾಮಿಗೆ ತಿಂಡಿ ಮಲ್ಪರ ಪಂಡ ಎಂಕಲ್ಲ ಮಾಮಿನ ಲಿಸ್ಟ್ ಡಿಪ್ಪುನ ರಡ್ಡೆ ತಿಂಡಿ ಒಂಜಿ ದೋಸೆ ಅಂಚನೆ ಒಂಜಿ ಪುಳಿಯೋಗರೆ ಸೊ ಫಸ್ಟ್ ಲಿಸ್ಟ್ ಡಿಪ್ಪುನ ಪಂಡ ಪುಳಿಯೋಗರೆ ಅಂಚನೆ ಏಪತ್ತುಂಡಲ್ಲ ಅವೇ ತಿಂಡಿ ಮಲ್ತೊಂದಿಪ್ಪೆ ಸೊ ಆಂಡಲ ಮಲ್ಲಿಜಿ ಏನೋ ಒಂಜಿ ಬೇತಕುಲು ಮಲ್ಪುನ ತಿನ್ಪುನ ಪಂಡ ಮಸ್ತ್ ಇಷ್ಟ ಆಪುಂಡು ದಾಯಪಂಡ ಯಾನ್ ಮಲ್ಪುನ ಪಂಡ ಎಂಕ್ ಒಂಥರ ಬೋರ್ ಆಪುಂಡು ಯಾನ್ ಮಲ್ತಿನ ಅಕ್ಲಿಗೆ ಪೂರ ತಿಂಡ್ರೆ ಇಷ್ಟ ಆಪುಂಡು ಅಂಚದ ವಾಹಿ ಬೊಕ್ಕ ಸೊಸೈಟಿ ಮತ್ತು ಪೋರೆಗೆ ಅಂದು ಪಿದಾಡೊಂದುಲ್ಲ ಮಸ್ತ್ ವೆರೈಟೀಸ್ ಆಫ್ ಹೇರ್ ಕಟ್ ಉಡಂದು ಎಂಕಲ್ ಆಸೆ ಉಂಡು ಬಟ್ ಹೇರ್ ಕಟ್ಟರ್ ಎಂಕಂತೂ ಬಿರ್ಕುಲ್ ಬರ್ಪುಜಿ ಸೊ ದಾದಂದು ಗೊತ್ತುಜಿ ನಾನು ಇತ್ತಿನ ವಿಷಯ ಇತ್ಲಕ ನಿಂಗ್ಲಿಗೆ ಬಂದು ಹುಡ್ಪೆ ದಾಯಪಂಡ ಕೆಲವು ಜನ ಮಸ್ತ್ ಜನ ಪನೊಂದಿಪ್ಪರ ಅವು ಹೇರ್ ಸ್ಟೈಲ್ಸ್ ಹೋಗ್ತೋಜ್ಜಿರಿ ಗುಂದು ಹೇರ್ ಸ್ಟೈಲ್ಸ್ ಹೋಗ್ತೋಜಿ ಬಂದೆ ಎಂಗೆ ಕಟ್ಟರ್ ಬರ್ಪುಜತ್ತ ಬೊಕ್ಕ ಎಂಚೆ ಕಟ್ಟು ಯಾನು ಸೊ ಅಂಚದಿ ಅನ್ ಕಟ್ರ ಪೋಪು ಜೋಲ ಬೊಕ ಮೇರಿಲ ಅಂಚನೆ ಎಂಕ್ ಮೇರ್ ಪಂದ್ ಅಂಚ ಕಟ್ಟೊಡ್ಚಿ ಇಂಚ ಕಟ್ಟೊಡ್ಚಿ ಅಂಚೆ ಇಪ್ಪೊಡ್ಚಿ ಅಂಚ ಡ್ರೆಸ್ ಪಾಡೊಡ್ಚಿ ಇಂಚ ಡ್ರೆಸ್ ಪಾಡೊಡ್ಚಿ ಪಂದ್ ನಾನು ಅಂಚನೆ ಬೊಲ್ಚಿ ಕಟ್ಟದು ಪೋತೆ ಬೊಕ್ಕ ಕೆಲವರು ಅನ್ಸು ನೀನ ಬಂಡ ಏತಿ ಸ್ಟೈಲ್ ಮಂತನ ದಾದ ಪ್ರಯೋಜನ ನಂಗೆ ಅನ್ಸುಂಡು ದಾಯಪಂಡ ಪ್ರತಿ ಒಂಜಿ ವ್ಲಾಗ್ಸ್ ಪುನ ಪೊಣ್ಣುಲೆಗೆ ಅನ್ಸೋದಿಪ್ಪುಣೊಂದು ಮದ್ಮೇನಕ್ಕೂ ಮಾತಿರಲ್ಲ ಹೆಂಗೆ ಕಮೆಂಟ್ ಬಾಕ್ಸ್ ಕಮೆಂಟ್ ಮಾಡ್ತಿಲೆ ನಿಕ್ಲಿಗೆ ಇಂಚ ಅನ್ಸದಂಡ ಪಂದ್ ದಾದ ಪಂಡ ಓಡಿ ಗಂಡಲ ಪಿದೆ ಪೋನಾಗ ಎಂಕ್ಲೆ ಕೆಲವರ ಬೋರ್ ಪತ್ತ ಪೋಪುಂಡು ಈನಿಗೆ ಸ್ಟೈಲ್ ಆಪುಂಡು ಈರ್ ತೂವರುಲ್ಲಿ ಎಂತೂ ಮದ್ಮೆ ಅದಾತು ನನ್ನ ಅನ್ಸುಂಡು ಅಂಡ ಕೆಲವರು ಅನ್ಸುಂಡು ದಾದ ಮಂಡ ಬೇತಗ್ಲಿ ಎಂತೂನಾಗ ಯಾನ್ ಇಂಚನೆ ಸ್ಟೈಲ್ ಆವಡು ನನ್ನ ಬೊಕ್ಕ ಯಾನ್ ದಾಯ್ಗಿಂಚ ಬೊಲ್ಚಿ ಕಟ್ಟದ ಅಂತ ಕೆಲವರು ಅನ್ಸುಂಡು ಅಂಚಲ ಅನ್ಸುಂಡು ಇಂಚಲ ಅನ್ಸುಂಡು ಸೊ ಅಂದತ್ತ ಅಂತ ಬಂದು ಹೆಂಗೆ ಕಮೆಂಟ್ ಬಾಕ್ಸ್ ಖಂಡಿತ ನೀವು ಕಮೆಂಟ್ ಮಲ್ಪೋಡೆ ಹೆಂಗೆ ನಾನು ಅನ್ಸುಂಡು ಎರೆಗೆ ಅನ್ಸಿಜಿಂಡ ಹೆಂಗೆ ಅನ್ಸುಂಡು ಅದಕ್ಕೋಸ್ಕರ ನಿಗಳೊಟ್ಟಿಗೆ ನಾನು ಶೇರ್ ಮಾಡ್ತೊಂದಿಲ್ಲ ಸೊ ಬಾಯಿ ಬೊಕ್ಕ ಪೂರ ರೆಡಿ ಅಂಡ್ಯಾನ ಪುಚ್ಚೆ ಅಂತೂ ಕಾತಂತೂ ಒಂದೊಂದು ಒಡೆ ಪೋಪೇರು ಮೊಗಲು ಈತ ಸ್ಟೈಲ್ ಅದು ಈತ ರೆಡಿ ಅದು ಪನೊಂದು ಹಾಯ್ ಹಲೋ ನಮಸ್ಕಾರ ಗುಡ್ ಮಾರ್ನಿಂಗ್ ಮಾಡ್ತಿರಗ್ಲ ಎಂಕೊಲ್ಲಿ ಸೊಸೈಟಿ ಪೋಂದಿಲ್ಲ ರೂಬಿನ ಸೌಂಡ್ ಕೇಳಿ ಅಲ್ಲಿ ಮುರಿದು ಪೋಂದಿಲ್ಲ ಬಂದು ಒತ್ತಿ ಅವಳು ಅದು ದುಂಬು ಪೋಂದಿಲ್ಲ ಮೊಕ್ಕರ್ತಿತ್ತೆ ಬರೋಂದಿಲ್ಲ ಸೊಸೈಟಿ ಪೋಂದಿಲ್ಲ ಓಯ್ ಮುಂದೆ ಬರ್ಪ ಒಬ್ಬೆಡೊಂದಿಲ್ಲಲ್ಲೂ ರೂಬಿ ಸೋನು ದುಂಪೊಂದಿಲ್ಲ ಬಾಳೆ ಮುಡ್ದು ಇಲ್ಲಡ ಅಂಜೋಕ್ಲಿತ್ತಂಡಲ್ಲ ರೆಡ್ ನಮ್ಮನೆ ಪೋಡು ಇದಕ್ಕೆ ಅನ್ಪುಣೆ ಹೆಣ್ಮಕ್ಳು ಸ್ಟ್ರಾಂಗ್ ಗುರು ಬಂದು ಬೊಕ್ಕ ಏನಂಡಲ್ಲ ಪನ್ಪನ ಕಾಲೇಜಿ ಇನ್ನೀ ರಜೆ ಎಕ್ಸಾಮ್ ಕೋಡೈತೆ ನೀನಿಜ್ಜಿ ಇಂಚದ ಸೊಸೈಟಿಗೆ ನಿಪ್ಪೊಂದಿಲ್ಲ ನಮ್ಮ ಜಿನಿ ಇಟ್ಪೊರ್ತು ಯಾನ್ ಪೋದು ಕನ್ರಾತೋಡ ಯಾನ್ ಇಟ್ಪೊರ್ತು ಕಂತದೀತು ಅಗಲು ಎರಡಲ್ಲ ಬೋಡು ಅಂಕಲ್ಲ ತಂಬೋಡು ಎನ್ನ ಮುಳ್ಳ ಲ್ಯಾಡ್ ಹತ್ತು ಜೊತೆ ಹಂಚದ ಈ ಪೋಸ್ಟ್ ಬಾಕ್ಸ್ ಟೂನಾಗ ದುಮ್ಮತ್ತೆ ಹೆಲ್ಪ್ ಒಂದಿತ್ತು ಪೋಸ್ಟ್ ಬಾಕ್ಸ್ ಲೆಟರ್ ಪೂರ ಬರೆಪುನು ಇತ್ತ ಮತ್ತೆ ಎಲ್ಲ ಬರೆಪು ಜೇರಿ ಟೆಕ್ನಾಲಜಿ ಮಸ್ತ್ ತುಂಬೋತುಂಡು ಸೊ ರಿಕ್ಷಾ ಸಿಕ್ಕಂಡು ನಮಕ್ ಬೈಲೂರು ಮುಟ್ಟ ಬರ್ಪರ ಕಿಂಡೇರು ಪೋಯ ಬಟ್ ಕೆಲವರು ಅನ್ಸುನಿಲ್ಲ ಗೊತ್ತುಂಡ ಬರ್ಪರ ಪನಿ ಬೊಕ್ಕ ನಮ್ಮ ಪೋಪ ಬಟ್ ರಿಕ್ಷಾದಗಳು ಏತ್ ಮರ್ಲು ಕಟ್ಟುವಿರಂದು ಐಟೆ ಗೊತ್ತಾಪುಂಡು ಸೊ ಪೂರ ಜನಲ್ಲ ರಿಕ್ಷಾದಗಳು ಹಾಳನ್ನು ഞാൻ ಪನ್ಪುಜಿ ಮಾತೆರ್ಲ ಇಡ್ಡೇನೆ ಸೊ ಎಂಕಲ್ಲ ಸೇಫ್ಟಿನೇ ತೂಪೇರು ಬಟ್ ಫಸ್ಟ್ ಟೈಮ್ ಏನು ಇಂಚಿತ್ನ ರಿಕ್ಷಾ ಡ್ರೈವರ್ನ ತೂತುನ ಸೊ ಏನು ಎಂಕಲ್ಲ ಸೇಫ್ಟಿಗೆ ಇಪ್ಪಡು ಪಂದು ಏನು ಕ್ಲಿಪ್ಪಿಂಗ್ಸ್ ಅಂದಿದ್ದೆ ರಿಕ್ಷಾದ ಸೊ ಐಟ್ ನಂಬರ್ಸ್ ಅಂಚೆ ಇಂಚ ಪೂರ ಉಂಡು ಅದಕ್ಕೋಸ್ಕರ ಕೆಲವರು ಹೆಂಗೆ ಮಲ್ಪನ ತುನಾಗ ಮರಳು ಅನ್ಸುಂಡು ಐಕ್ ಅಂಜೋಗು ಅದಕ್ಕೋಸ್ಕರ ಕ್ಲಿಪ್ಪಿಂಗ್ಸ್ ದೆತ್ತೆ ನನ್ನ ಮನ ಸೇಫ್ಟಿಗೆ ಆಪುಂಡು ಆತ ಪನ್ಯನ್ ದೆತ್ತಿಯೇ ಪನ್ಪುನು ಓಲಾಂಡಲ ಎಂಚಿನ ಆಪುಂಡು ಇತ್ತದ ಪ್ರಪಂಚಡಿ ಓಲೆ ಇನ್ನು ಆಪುಂಡು ಪನ್ರೆ ಆಪುಜಿ ದುಂಬೆ ನಮ್ಮ ಒಂಚೂರು ಸೇಫ್ಟಿ ಮಂತಿತ್ತಂಡ ಎಡ್ಡಾಯ್ತ ಪಂದು ಪಂದ್ಯನ್ ವೀಡಿಯೋ ಮಲ್ತೆ ನೆಕ್ಸ್ಟ್ ಸೇಫ್ಟಿ ಆದ ದಾದಾನ ಮುಟ್ಟಿಯ ಕೆಲವರು ಅಂಚನೆ ಆತ ರಿಕ್ಷಾ ಉಂತಾರ ಪಂಡಲ ಕೆಲವು ಜನ ಉಂತಾ ಇಜ್ಜಿ ಪನ್ಪುನ ಮಸ್ತ ನ್ಯೂಸ್ ನಮ್ಮ ಕೇಂದ ಅದಕ್ಕೋಸ್ಕರ ಹೆಂಗೆ ಕೊಡಿಯೆ ಸೊ ಬಾಯ್ ಬೊಕ್ಕ ಪೋಯ ಬೈಲೂರಿಗೂ ರೀಚ್ ಆದ ನೆಕ್ಸ್ಟ್ ಅಲ್ಪ ಕೆಲವೊಂದು ತರಕಾರಿ ಮತ್ತು ಗೆತ್ತೊಂಡ್ರೆ ಇತ್ತಂಡ ಅಂಚೆ ತರಕಾರಿ ಮತ್ತು ಕಿತ್ತೊಂದು ನೆಕ್ಸ್ಟ್ ಇಲ್ಲದಂಚು ಪೋಯ ಇಂಕುಲ್ ದಾಯಿ ಪೋತಿನ ಆ್ಯಕ್ಚುಲಿ ಪಂಡ ಸೊಸೈಟಿ ಪೋತಿನ ಅಂಡ್ ದಾದಂಡು ಬಂಡ ಸೊಸೈಟಿ ಬಂದಿತ್ತಂಡ ಶನಿವಾರ ಆತ 2ನೇ ಶನಿವಾರ ಅಂಡ್ 4th ಸ್ಯಾಟರ್ಡೇ ರಜೆಗೆ ಇಂಕು ಆದ ಇಂಕು ನೀನು ಸ್ಯಾಟರ್ಡೇ ಬಂದು ಹಿಂಗೆ ನೆನಪಿಜ್ಜಂಡ ಸೊ ಪೋಯ ಹೋದು ವೇಸ್ಟ್ ಆಂಡ್ ಅಂಚನೆ ತರಕಾರಿಗೆ ತೊಂದು ಸೀದಾ ಇಲ್ಲದಂಚಿ ಇಲ್ಲದಂಚಿ ಬರೋದು ಒಂಜಿ ಎಂಕಲು ಡೈಲಿ ಪೋಪುನ ಹಂಚಿ ಯಾನ್ಲ ಮೇಲ ಡೈಲಿ ಪೋಪುನ ಹಂಚಿ ಜ್ಯೂಸ್ ಅಂಗಡಿ ಅಂಚನೆ ಸ್ನ್ಯಾಕ್ಸ್ ಅಂಗಡಿ ಉಂಡು ಸೊ ಅಡೆ ಪೋದು ಜ್ಯೂಸ್ಗೆ ತೊಂಡ
ಇರ್ನಾನೆ ಪರಿಮಳ ಅಡೆಮುಟ ಬರ್ತೀನಿ ಇರ್ನಾನೆ ಪರಿಮಳ ಅಡೆಮುಟ ಬರ್ತೀನಿ ಸೊಸೈಟಿಗೆ ಅಂದು ಬರ್ತೀನಿ ರಜೆ ಏನು ಗೊತ್ತೇ ಇಚ್ಛೆ ಕುಕ್ಕು ಹೇತಿ ಎಂಚಿ ನೀರು ಅಂಗಡಿ ರೆಡಿ ಅವನು ಜ್ಯೂಸ್ ಇಚ್ಚಿಗೆ ಬೇರೆ ಹೆಂಚಿನ ಮಲ್ಲಿಕನ ಅತ್ತು ಜ್ಯೂಸ್ ಇಚ್ಚಿಗೆ ಜ್ಯೂಸ್ ಇಜ್ಜಿ ಪಂಡೇರ ಆಂಡ ನಮ್ಮ ಮಾಮೂಲಿ ಕಸ್ಟಮರ್ ತಗಲ್ಲ ಬರ್ಪನೆ ಯಾಲ ಮೇರೆ ಡೈಲಿ ಪಂಡ ಡೈಲಿ ಆಯ್ತ ಬಟ್ ಕೆಲವರು ತುಂಬ ಪೋಂದಿತ್ತ ಮಸ್ತ್ ಇತ್ತು ಒಂಚೂರು ಕಮ್ಮಿ ಆಯ್ತಲ್ಲ ಅಂಚದ ಎಂಕೆ ಜ್ಯೂಸ್ ಸಹ ಫುಲ್ ಆಗಿ ಮಲ್ತು ಕುಡಿಯೋದು ಮುಸುಮಿ ಜ್ಯೂಸ್ ಮಸ್ತ್ ಶೋಕ್ ಇತ್ತಂದ್ರೆ ಯಾಲ ಮಂದಿದಿನ ಯಾಸ್ ಮಂತ ಪರಿಯ ಎಂತ ಪೋಯಿನ ವೇಸ್ಟ್ ಆಂಡ್ ನಾನು ಅಂತ ಅಟ್ಲೀಸ್ಟ್ ಜ್ಯೂಸ್ ಆಂಡಲ್ಲ ಬರ್ತದೆ ಅಂತ ಬಂದು ಜ್ಯೂಸನ್ನು ಬರ್ತಾರೆ ಇಲ್ಲ ಬರ್ತಾ ಮುನ್ನೂತ್ತೈವ ಕಲ್ವಿದಿ ನನ್ನೆಲ್ಲ 305 ದಾನಿ ಉಳ್ಳೈ ಬತ್ತೀನಿ ಕೂಡ ಕಂಡೋದು ಹಾಂ ಈನಾ ಇಲ್ಲದು ಉಳ್ಳೈ ಜಪ್ಪಡ ಇಜ್ಜಿ ಪಂದಿನ ತೇನ ಹಾಂ ಬಸರ್ತಾ ಬಿಜ ಕೂಡ ಜಿಪ್ಪೋಲ ತಾಲ ಹಾಂ ಒಂದು ಎಂಕಲ್ ನಂಗೆ ಟೈನಪ್ಪು ಕಿನ್ನಪ್ಪು ಎಂಕ್ ನೆತ್ತಲ ಪುದಾರೆ ಏನೊಂದು ಗೊತ್ತಿಜ್ಜಿ ಎರೆಗಾಂಡ ಗೊತ್ತಿತ್ತನ ಕಮೆಂಟ್ ಬಾಕ್ಸ್ಡ್ ಕಮೆಂಟ್ ಮಲ್ಪಲೆ ಯಾನ್ ಎಲ್ಲೋ ಪೂ ಏನ ಅಂದ್ ಪಂದ್ ಕೇಂದಿಟ್ಟೆ ಸೊ ಕಮೆಂಟ್ ಮಲ್ದಾರ ಥ್ಯಾಂಕ್ ಯು ಸೋ ಮಚ್ ಅಂಚನೆ ಈ ಪೂ ಏನ ಅಂದ್ಲ ಎಂಕ್ ಪನ್ಲೆ ಎಂಕ್ ಸರಿಯಾದ ಒಂದು ಪೂತ ಪುದಾರ್ ಮಾತ ಗೊತ್ತಿಜ್ಜಿ ಕೆಲವೊಂಜೈಕ್ ಸೊ ಗೊತ್ತಿತ್ತನಾಗಲು ಕಮೆಂಟ್ ಮಲ್ಪಲೆ ಅಂಚನೆ ನೆಕ್ಸ್ಟ್ ಕೋಡೆದ ಬೇಳೆ ಸಾರಿತ್ತನ ಮಧ್ಯಾಹ್ನ ಉನಸ್ಗೆ ಸೊ ಕೂಡ ದಾಯಗ್ ಮಲ್ಪುನು ಪಂದ್ ಎಂಗುಲ್ ಬರ್ನಾಗನೆ ಲೇಟ್ ಆತನ 12 ಗಂಟೆ ಆತನು ಪೋದು ಬರ್ನಾಗನೆ ಎಂಕ್ಲಿಗೆ ಮಸ್ತ್ ನಡಪರುಂಡು ಅಂಚನೆ ಬಸ್ಲ ಪನ್ನಗನೆ ತಿಕ್ಕುಜ್ಜಿ ಎಂಕ್ಲಿಗೆ ಅಂಚನೆ ಪೋದು ಬರ್ನಾಗ 12 ಗಂಟೆ ಅಂಡ್ ಸೊ ನೆಕ್ಸ್ಟ್ ಖಾಲಿ ಬೇಳೆ ಸರಡು ಒಂದು ರ್ಯಾಪ್ ಉಜ್ಜಿ ಪಂದು ಮುಂಚಿತ್ತಂಡು ಅವೇನು ಎಣ್ಣೆಡ್ ಬುಡ್ಕ ಪಂದು ಲಾಯ್ಕ್ ಮತ್ತು ಕಟ್ ಮಂತೊಂದು ನನ್ನದಿಂದ ಅವು ಮಾತೆರ್ಲ ಇಪ್ಪುನಾಗ ಮಲ್ಪೊಡು ಪಂದ್ಯಾನಿನ್ನೆ ಅಂಡ ಕೋಡೆ ನೈಟ್ ಮಲ್ಪರ ಪನ್ನಾಗ ಮಾಮಿ ಬೊರ್ಚಿ ಕೂಡ ಎದ್ದಿಕ್ಕೆ ಸೂ ಮಲ್ಪೊಡು ಎಲ್ಲ ಮಲ್ಪುಗ ಪಂಡೇರ ನನ್ನದಿಂದ ಅವು ಪಂದುಂಡ ಕೆಲವೊಂದು ಖಾರ ಇಪ್ಪುಣತ ಅದಕ್ಕೋಸ್ಕರ ಎತ್ತನೆ ಯಾನ್ ಮಲ್ತೊಂದಿರ್ಲೆ ಮಧ್ಯಾಹ್ನಾಗ ಎಂಕಲ ಯಾನ್ಲ ಭೂಮಿಲಾರ ಡೇಜನ ಇತ್ತ ಅಂಚದು ನೆಕ್ಸ್ಟ್ ನೆಕ್ ಐಟಮ್ಸ್ ಪೂರ ಪಾಡ್ದು ಈನ ಪೂರ ಬೋಡು ನಿಕ್ಲಿ ಗೊತ್ತಿಪ್ಪು ಈನ ಪೂರ ಪಾಡ್ನು ಪನ್ನೆ ಹೆಂಗೆ ಕೂಡ ಪನ್ರ ಪೋಪುಜಿ ಬೊಡಂಡ ಪನ್ಪೆ ಉಪ್ಪು ಅಂಚನೆ ಖಾರದ ಪೊಡಿ ಜೀರಿಗೆ ಪಾಡ್ಲೆ ಜಾಸ್ತಿ ಅದು ದಯಪಂಡ ಕಡ್ಲಿ ಹಿಟ್ಟು ಒಂದು ಗ್ಯಾಸ್ಟಿಕ್ ಅಂಚನೆ ಜೀರಿಗೆ ಪಂಡ ಮತ್ತು ಗ್ಯಾಸ್ಟಿಕ್ ಮತ್ತು ಪೋಪುಡು ಅದು ಅವೇನು ಪಾರ್ದು ಮಿಕ್ಸ್ ಮಾಡ್ತೆ ನೆಕ್ಸ್ಟ್ ನೈಟೆ ಉಪ್ಪುಗೆ ದಿದಿತ್ತೆ ಬೇಪಾರೆಗೆ ಈ ದಿಕ್ಕೆಲ್ದಾನೆ ಮಲ್ಲ ಸಮಸ್ಯೆ ಇಂಕಂತೂ ಕಿರಿಕಿರಿ ಆಪುಂಡು ಕೆಲವರ ಲಾಯ್ಕ್ ಮಂತು ಪೊತ್ತುಂಡು ಕೆಲವರ ಪನ್ಯನೆ ಕೇನುಜಿ ಕರ್ವ ಬರ್ಪುಂಡು ದಾದ ಮಲ್ಪುಂಡು ಬಂದು ಗೊತ್ತಾಪುಜಿ ಸೊ ಅಂಡಲ ದಾದ ಮಲ್ಪೊಡೆ ಆಪುಂಡು ಆತ ಇಲ್ಲ ದಗಲ್ನ ಬಂಚಿ ಜಿಂಜೋಡನ್ನ ಮಲ್ಪೊಡೆ ಆಪುಂಡು ಸೊ ಅಂಥದ್ದು ಮಲ್ತದ್ದು ನೆಕ್ಸ್ಟ್ ಕೆಲವೊಂದು ಹಿಟ್ಟು ಒರಿದಿತ್ತಂಡ ಆಯ್ಕೆ ಒಂಚೂರು ನೀರುಳ್ಳಿಲ ಪಾಡ್ಗ ಪಂದ ನೀರುಳ್ಳಿ ಕಟ್ ಮಲ್ತದೆ ನೆಟ್ಟೆ ಮಿಕ್ಸ್ ಮಲ್ತೊಂದಿತ್ತೆ ಕಬಾಬ್ದ ಎಣ್ಣೆ ಒರಿದಿತ್ತಂಡ ಅಂಚದ ಐಕೆ ಪಾಡ್ಗ ವೇಸ್ಟ್ ಮಲ್ಪುನ ದಾಯಕ್ ಬಂದು ಅವೇ ಎಣ್ಣೆಡು ಫ್ರೈ ಮಲ್ತೊಂದಿತ್ತೆ ಸೊ ಲೈಕ್ ಮಲ್ತದ್ದು ಫ್ರೈ ಆ್ಯಂಡ್ ಸೊ ನೆಕ್ಸ್ಟು ಒಣಸ್ ಮಲ್ಪರ ರೆಡಿ ಆಯ್ಯಾನಂತು ಗೈಸ್ ಗುಡ್ ಈವ್ನಿಂಗ್ ಇಂಚೊಲ್ಲಾರ ಹುಷಾರುಲ್ಲಾರ ಬಂದು ನಾನು ಇನ್ನೊಂದುಲ್ಲ ಇನಿ ವಿಷಯನ ಪಾತ್ರ ಬೈದ ಪಂಡ ಇನ್ನು ವಿಷಯದ ಬಗ್ಗೆ ಪಾತ್ರ ಬರ್ತೀನಿ ಎಂಕೆ ಗೊತ್ತಾವ ನಿಜ ಅಂಡ್
ಸೊ ಬೇಲೆದ ಸೊ ಬೇಲೆದ ವಿಷಯನ ಕೇನೊಂದಿತ್ತಾರ ಕ್ವಶನ್ ಕೇಳಲಿ ಅಂತ ಅಂದಿತ್ತೆ. ಸೊ ಕೇಂದಾರ ದಾದ ಪಂಡ ಬೇಲೆಜ್ಜ ಸೊ ನಿಕ್ಕೇನು ಆನ್ಸರ್ ಮಸ್ತ್ ಸರಿ ಮಲ್ದೆ ಬಟ್ ಆಂಡಲ ಮಲ್ತೊಂದಿಲ್ಲ. ದಾದ ಪಂಡ ಬೇಲೆಜ್ಜ ಅಂತ ಕೇಂದಾರ ಏನು ಆ್ಯಂಕರಿಂಗ್ ಮಲ್ಪುನು ಅಂಚದು ನ್ಯೂ ಸಬ್ಸ್ಕ್ರೈಬರ್ಸ್ ಮತ್ತೆ ಗೊತ್ತಿಜ್ಜತ ಅಂಚದು ಪಂಡೊಂದಿಲ್ಲ. ಆ್ಯಂಕರಿಂಗ್ ಮಲ್ಪುನ ಇಟ್ಟಿತ್ತದ ಪಂಡ ನ್ಯೂಸ್ ಚಾನಲ್ ಹೊಸ ನ್ಯೂಸ್ ಚಾನಲ್ ಎಂಕ್ ಅವಕಾಶ ಸಿಕ್ಕದಿಂದ ಫಸ್ಟ್ ಟೈಮ್ ಎಂಕ್ ಎಕ್ಸ್ಪೀರಿಯನ್ಸ್ ಬೇತ ಉಳ್ಳ ಕಡೆ ಎಂಕ್ ಎಕ್ಸ್ಪೀರಿಯನ್ಸ್ ಇಜ್ಜಿ ಈ ಎಕ್ಸ್ಪೀರಿಯನ್ಸ್ ಆತನೆಡ್ದು ಪಂಡ ಲೈಫ್ ಒಂಜಿ ಮಾತೆರ್ಲ ಪೂರ ಕಡೆ ಇಟ್ಕೊಂಡಲ್ಲ ಕೇನ್ ಒಂಜಿ ಎಂಚಿನ ಪಂಡ ಎಕ್ಸ್ಪೀರಿಯನ್ಸ್ ಉಂಡ ಮಾತೆಲ್ಲ ಕೇನ್ನ ಎಕ್ಸ್ಪೀರಿಯನ್ಸ್ ಇಜ್ಜಿಂದ ಮಸ್ತ್ ಕಡೆ ರಿಜೆಕ್ಟ್ ಆಯ್ನ ಕಾರಣ ಅಂತ ಆದ ಪಂಡ ಎಕ್ಸ್ಪೀರಿಯನ್ಸ್ ಉಂಡು ಅಂತ ಕೇಂದ್ರ ಎಕ್ಸ್ಪೀರಿಯನ್ಸ್ ಇಜ್ಜಿ ಪಂಡ ರಿಜೆಕ್ಟ್ ಮಾಡ್ತಾರೆ. ಸೊ ಇದನ್ನ ಟೆಂಕಲ ಲೈಫ್ ಡೈನ್ ಉಂಡೆ ಎಕ್ಸ್ಪೀರಿಯನ್ಸ್ ಇಪ್ಪಂದಿನೇ ನಮ್ಮ ಪೂರ ಅವಕಾಶ ಬುರ್ದು ಕೊರಿಯ. ಸೊ ಈ ಸರಿ ಎಂಕ್ಲೆಗ್ ಬಾಲಕೃಷ್ಣ ಸರ್ ಪಂಡ ಎಂಕಲ ಯೂಟ್ಯೂಬ್ದ ಒಂದು ಉಳ್ಳೇರತ ಮೇನ್ ಉಳ್ಳೇರತ. ಸೊ ಎಂಕ್ಲೆಗ್ ಹೊಸತ್ ಪ್ರತಿಭೆಗೆ ಅವಕಾಶ ಕೊಡ್ತಾರೆ. ಸೊ ಅಕ್ಲಿಗೆ ಚಾನ್ಸ್ ಕೊಡ ಮಾತ್ರ ದುಂಬಾಗಿ ಎಕ್ಸ್ಪೀರಿಯನ್ಸ್ ಉಂಡಕ್ಕೆ ಏನು ಮಾತು ಉಂಟು ಪಂದ. ಸೊ ಎಂಕ್ಲೆಗ್ ಇದು ಎಕ್ಸ್ಪೀರಿಯನ್ಸ್ ಆಂಡ ನೆಕ್ಸ್ಟ್ ಓಡಿಪುಂಡಲ್ಲ ಮುಂಚೆ ಹೆಮ್ಮೆಡ್ ಪನ್ನೋಲೆ ಎಂಕ್ಲೆ ಎಕ್ಸ್ಪೀರಿಯನ್ಸ್ ಉಂಡು ಪಂದ ಐಕ್ ಅವಕಾಶ ಮಲ್ತುಕೊಂಡು ಎಂಕಲ ಸರ್ ಯೂಟ್ಯೂಬ್ದ. ಸೊ ಅದಕ್ಕೆ ಮಲ್ದ ಥ್ಯಾಂಕ್ ಯು ಅಂಚನೆ ಬೇಲೆ ಇಜ್ಜ ಅಂದ್ಕೆ ನಿಕ್ಲಿಗೆ ಆನ್ಸರ್ ಎಲ್ಲೇ ಪಂಡ ಸಂಡೇ. ಸೊ ಇನಿ ಸ್ಯಾಟರ್ಡೆ ಎಲ್ಲ ಎಂಕಲ್ಲ ಸಂಡೇ ಸ್ಟುಡಿಯೋ ಓಪನ್ ಆಡಿಕೊಂಡು ಓಪನಿಂಗ್ ಎಲ್ಲ. ಸೊ ಅವೆಲ್ಲ ಲಾಗ್ನಿಗಳೊಟ್ಟು ಶೇರ್ ಮಲ್ಪುವೆ ಏರ್ ಬತ್ತದ ಓಪನಿಂಗ್ ಮಲ್ತೊಂದು ಅವಲನಿಗಳೊಟ್ಟಿಗೆ ಶೇರ್ ಮಲ್ಪುವೆ. ಸೊ ಅವು ಮತ್ತು ಎಲ್ಲಿ ಸ್ಟಾರ್ಟ್ ಆವಡತ್ತೆ ಮೊರಣಿ ಮತ್ತು ಐನ ಟ್ರಯಲ್. ಸೊ ನಾನು ಐಕ್ ಮತ್ತು ಏನು ಕರೆಕ್ಟ್ ಅದು ಒಂದು ಮತ್ತು ಪಂಡ ಟೆಕ್ನಿಷಿಯನ್ ಒಂದು ಮಾತು ಮಸ್ತ್ ಪ್ರಾಬ್ಲಮ್ ಇರ್ತದೆ. ಸೊ ಈ ಸರಿ ಪೂರ ಕರೆಕ್ಟ್ ಆಗ್ತಾನೆ. ಸೊ ನಾನು ಬೊಕ್ಕ ಗೊತ್ತಾಗ್ಬಿಟ್ಟು ಬೇಲೆ ಉಂಡ ಅಥವಾ ನೆಟ್ಟು ಎಂಕಲು ಈ ಕೆರಿಯರ್ ಮೂವ್ ಆನ್ ಆಂಡ ನಮಕ್ ಫ್ಯೂಚರ್ ಉಂಡ ಇಜ್ಜಾಪನ್ ಗೊತ್ತಾಪುಡು. ಸೊ ಸೋಮನಡ್ ಬೊಕ್ಕ ಗೊತ್ತಾಪನ ಎಂಚಿನ ನಾನು ರಿಯಲ್ ಸ್ಟಾರ್ಟ್ ಆಪಿನಿ ಇದ್ರೆ ಟೈನ್ ಪೂರ ಟ್ರಯಲ್. ಸೊ ನೆಟ್ ಫ್ಯೂಚರ್ ಇತ್ತನೇ ನಾನು ಮೂವ್ ಆನ್ ಆಪೆ ಇಜ್ಜಿನಂಡೆ ನಾನು ಬೇತ ಕಡೆಗೆ ಹೋಪೆ ಬೇತ ಏನಂಡ ಟ್ರೈ ಮಾಡ್ಕೊಡೋದಿಲ್ಲ. ಸೊ ಮೂಲೆಗಳು ಉಂಡ ಬಿಪ್ಪು ಹೆಂಗೆ ಬೇಲೆ ಸಿಕ್ಕು ಜನ ಇಲ್ಲಡೆ ಕೂತ್ಕೊಂಡು ಟೈಮ್ ವೇಸ್ಟ್ ಮಾಡ್ಕೊಡತ್ತೆ. ಯೂಟ್ಯೂಬ್ ಇಪ್ಪುಡು ಯೂಟ್ಯೂಬ್ ಏನೋ ಒಂಜಿ ಪ್ರೊಫೆಷ್ನಲ್ ಅವೊಂಜಿ ಟೈಮ್ ಪಾಸ್ ಅಂದತ್ತ ಅವೇನ ಫ್ಯೂಚರೇ ಯಪ್ಪನಲ್ಲ ಟೈಮ್ ಪಾಸ್ ನಾನು ಎಪ್ಪಗಳು ಯೂಟ್ಯೂಬ್ ಅಂತ ಅನ್ಪುಜಿದ್ದೆ ಪಂಡ ಸಾವಿರಾರು ಜನ ಇಂಕ ಫ್ಯಾಮಿಲಿ ತಿಕ್ಕದನ್ನ ಪಂಡ ಯೂಟ್ಯೂಬ್ದು ಅಂಚದು ಇಂಕೊಂದು 4 ಜನ ಗುರುತಿ ಸಾವಿರ ಒಂದು ಪಂಡ ಇತ್ತೆ. ಸೊ ಯೂಟ್ಯೂಬ್ ಇದೆ ಅಂಚದು ಯಾನು ಯೂಟ್ಯೂಬ್ನ ಯಾನು ಎಪ್ಪಲ್ಲ ಮದಪುಜಿ. ಸೊ ಯೂಟ್ಯೂಬ್ ಎಪ್ಪಲ್ಲ ಇಟ್ಕೊಂಡು ಯೂಟ್ಯೂಬ್ ಮಲ್ಪುನಂದು ಏನು ಮದಪುಜಿದ ಪಂಡ ಮಸ್ತ್ ಜನ ಸಬ್ಸ್ಕ್ರೈಬರ್ಸ್ ಅವನಲ್ಲ ಅಂಚನೆ ಮಸ್ತ್ ಜನ ನಾವು ವ್ಲಾಗ್ಸ್ಗೋಸ್ಕರ ವೆಯ್ಟ್ ಮಾಡ್ತಂದಿಲ್ಲ. ಸೊ ನಿಕ್ಲಿಗೆ ಎಪ್ಪಲೇ ನಾನು ಡಿಸಪಾಯಿಂಟ್ ಮಲ್ಪುಜಿ. ಸೊ ನಲ್ಲ ಎಡ್ಡೆ ಕಂಟೆಂಟ್ ಕೊರೊಂದು ಪೋಪೆ ನಿಕ್ಲಿಗೆ ಓ ರೀತಿ ಇಂಕ ಕಮೆಂಟ್ ಮಾಡ್ಕೊಳ್ಳಿ ಓ ರೀತಿ ಇಂಕ್ಲಿಗೆ ವ್ಲಾಗ್ಸ್ ಬೋರ್ಡು ಬಂದು ಅಂಚನೆ ಬೊಕ್ಕೊಂಚಿನ ಪಾತ್ರೆಗಳು ಬಂದು ಬರ್ತೀನಿ ಪಂಡ. ಸೊ ಎನ್ನ ಕನ್ನಡ ಚಾನಲ್ ಉಂಡು ಪ್ಲೀಸ್ ಸಬ್ಸ್ಕ್ರೈಬ್ ಅಲ್ಲೇ. ನೆಕ್ಸ್ಟ್ ಮಸ್ತ್ ಜನಕ್ಕೆ ಏನೊಂದಿತ್ತಿನ ಕನ್ನಡಗೋಸ್ಕರ ಕನ್ನಡ ಚಾನಲ್ ಓಪನ್ ಮಾಡ್ತಾರೆ. ಬಟ್ ಎನ್ನೆಲ್ಲ ಸಪೋರ್ಟ್ ಇಜ್ಜಿ ಕನ್ನಡ ಚಾನಲ್ಗೆ ನಮ್ಮನ್ನು ಉಲ್ಲೇಟಿನ ಗೊತ್ತಾನ ಕನ್ನಡದಕ್ಕಲಿಗೆ ಕನ್ನಡ ಚಾನಲ್ ಮಲ್ತನ ಸಪೋರ್ಟ್ ಒಳ್ಳೆ ಇಜ್ಜಿ. ಸೊ ಅವು ಅಂತೂ ಖಂಡಿತ ಗೊತ್ತಾಪುಂಡು ಕನ್ನಡ ಚಾನಲ್ ಮಲ್ತನ ಎರಿಗ್ಲಿಕ್ಕೆ ಸಪೋರ್ಟ್ ಇಜ್ಜಿ ದುಂಬುಡು ಬೊಕ್ಕ ಏನು ಮಾತಾಡ್ತಿರ ಅಕ್ಲಿ ಮಾತೈತೆ ಸಪೋರ್ಟು ಅಂಚನೆ ನಮ್ಮ ತುಳುಟ್ ಮಲ್ತನ ಒಂತಂಡಲ್ಲ ತುಳು ತಕ್ಕಲು ಅಂಚನೆ ಐತೆ ತುಳು ತಕ್ಕಲು ಮಾತಿರ್ಗ್ಲಿಕ್ಕೆ ಸಪೋರ್ಟ್ ಮಾಡ್ತೀರ ಅಂಡ ಕನ್ನಡದಕ್ಕುಲುದಾದ ಎಂಚಿನ ತುಳು ತಕ್ಕಲು ಪಂಡ ಕನ್ನಡದಕ್ಕಲು ಪಂಡ ಬೇತಿ ಇಯರ್ಲ ಇಪ್ಪಾಯಿರ ಪ್ರಕಾರ ಪಂಡ ತುಳು ತಕ್ಕಲಿ ಕನ್ನಡದಕ್ಕಲು ಆದಿಪ್ಪಿರ್ ಕೆಲವು ಜನ. ಸೊ ಅಂಚದಿಪ್ಪನಾಗ ಮಾತಾಡ್ಲಿಕ್ಕೆ ಸಪೋರ್ಟ್ ಮಾಡ್ತಿಲ್ಲ ಕನ್ನಡ ಅಂಡದಾನ ತುಳು ಅಂಡದಾನ. ಸೊ ಏನು ಕನ್ನಡ ಲಾಕ್ಸ್ ಮಲ್ತಿನ ಉದ್ದೇಶದ ಪಂಡ ತುಳುಟ್ಟು ಕಾಸು ಮಲ್ತಿನ ಯಾವ ಬಂದು ಕನ್ನಡ ಮಲ್ತೊಂದಿಲ್ಲ ಅಂತ ಏನು ನೋಡ್ಸಿ ಬಿಕ್ಕುಲು ನಮಗೆ ತುಳುಟ್ಲ ಮಲ್ಪರದಲ್ಲ ತಿಂಗಳುಗೊರ ಎಂಕ್ಲಿ ಕಾಸು ಬರ್ಪುಜಿ ಮುಜಿನಾಲ್ ತಿಂಗಳು ಪೋಡು ಐದು ಬೊಕ್ಕನೆ $100 ಮುಗ್ಗಿ ಬೊಕ್ಕ ಕಾಸು ಬರ್ಪುನ ಐಕೆ ಆತೆ ನಮ್ಮ ಬಂಗಬರುಡು ಡೈಲಿ ಯೂಸ್ ಮಾಡ್ಬೋದು ಡೈಲಿ ಲಾಕ್ಸ್ ಮಾಡ್ಬೋದು ಅಪ್ಪರ ಅವನಿನ ಬೇಲೆ ಹತ್ತು. ಸೊ ಅಂಚನೆ ಕನ್ನಡ ಲಾಕ್ಸ್ ಮಲ್ತಿನ ಉದ್ದೇಶದ ಪಂಡ ಮಸ್ತ್ ಜನ ಕೇಳೊಂದಿತ್ತಾರೆ ಅದಕ್ಕೋಸ್ಕರ ಕನ್ನಡ ಲಾಕ್ ಮಾಡ್ತ ಬಟ್ ಕನ್ನಡದ ವ್ಯೂಸ್ ಇಜ್ಜಿ ಅಂಡದ ಅದನ್ನು ಗೊತ್ತಿಜ್ಜಿ. ಸೊ ಪ್ಲೀಸ್ ಸಬ್ಸ್ಕ್ರೈಬ್ ಆಲೆ ನೆಟ್ 4700 ಮೆಂಬರ್ಸ್ ಉಳ್ಳೇರ. ಸೊ ನೀವು 1,000 ಸಬ್ಸ್ಕ್ರೈಬ್ ಮಲ್ಪರೆ ಏನಕ್ಕೆ ದುಂಪಿರೋದು ಒಂದಿಲ್ಲ ಹಿಂಗೆ ಗೊತ್ತಾಗೊಂಡಿಜ್ಜಿ. ಸೊ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಲ್ಪಲೆ ನನ್ನ ಚಾನಲ್ ಕನ್ನಡ ಚಾನಲ್ಗೆ ಸಪೋರ್ಟ್ ಮಲ್ಪಲೆ ನೀವು ಚಾನಲ್ಗೆ ಸಪೋರ್ಟ್ ಮಾಡ್ತಾರೆ ನಾನು ದುಮ್ ವೀಡಿಯೋ ಪಾಡೋ ಪೋಲಿ ಬಟ್ ಏತ ಸಪೋರ್ಟ್ ಮಂಚೆ ನಾನು ಕನ್ನಡ ಲಾಕ್ಸ್ ಮಂತಾದ ಪ್ರಯೋಜನ ಅಂದಾತ. ಸೊ ಅದಕ್ಕೋಸ್ಕರ ಏನು ಮತ್ತು ಕನ್ನಡ ಚಾನಲ್ ಏನಂತ ಪ್ಲೀಸ್ ಸಬ್ಸ್ಕ್ರೈಬ್ ಅಲ್ಲೇ. ಆಲ್ರೆಡಿ ಮೂಜಿನಾಲು ಏನು ವೀಡಿಯೋಸ್ ಪಾಡ್ದೆ ಬಟ್ ಅವ್ರಿಗೆ ಸ್ಯಾಟಿಸ್ಫ್ಯಾಕ್ಷನ್ ಹಿಂಗೆ ದಾಲಿ ಇಜ್ಜಿ ಪಾಡ್ನೇಟ್. ಸೊ ಅವು ಏನು ತುಳುಕ ಡಬ್ಬಿಂಗನ್ನು ಕನ್ನಡ ಪಾಡ್ತೀನಿ. ಸೊ ಅಂಚದ ಇಂಕದ ಐತೆ ಸ್ಯಾಟಿಸ್ಫ್ಯಾಕ್ಷನ್ ಇಜ್ಜಿ ನೀವು ಸಪೋರ್ಟ್ ಮಾಡ್ತಾನೆ ಸಬ್ಸ್ಕ್ರೈಬ್ ಮಾಡ್ತಾನೆ ಎಡೆಡ್ ವೀಡಿಯೋಸ್ ಪಾಡೋದು ನೆಟ್ ಬರ್ತೀನಿ 8 ವೀಡಿಯೋಸ್ ಬರ್ಪುಜಿ ಬೇತೆ ಬರ್ಕೊಂಡು. ಸೊ ಶಾರ್ಟ್ಸ್ ವೀಡಿಯೋ ಮತ್ತೆ ಮಾಡ್ಕೊಡೋದಿಲ್ಲ ಕನ್ನಡದಲ್ಲಿ. ಸೊ ಪ್ಲೀಸ್ ಸಪೋರ್ಟ್ ಮಾಡ್ಲೆ. ಸೊ ಅಂಚದು ಇಂಥ ಬಗ್ಗೆ ಈ ಪಾತಿರಿಯ ಪಾತ್ರ ಕೂಡ ಮಸ್ತ್ ಪಾತಿರಿ ಇಡೀ ಲಾಕ್ಸೇ ಅವೇ ಹಾಕೊಂಡು. ಸೊ ಈ ವ್ಲಾಗ್ನ ಇಡಿಗೆ ಎಂಡ್ ಮಾಡ್ಕೊಂಡಲ್ಲ ನೆಕ್ಸ್ಟ್ ವೀಡಿಯೋ ತಿಕ್ಕುವ ಏನು ಮತ್ತೆ ನನ್ನ ಸಬ್ಸ್ಕ್ರೈಬ್ ಆಯ್ತು ಪ್ಲೀಸ್ ಸಬ್ಸ್ಕ್ರೈಬ್ ಅಲ್ಲ ಅಂಚನೆ ಕನ್ನಡ ಚಾನಲ್ನ ಸಬ್ಸ್ಕ್ರೈಬ್ ಮಾಡ್ಕೊಳ್ಳಿ ನಾನು ಈ ವಿಡಿಯೋಡು ಮೆನ್ಷನ್ ಮಾಡ್ತಿದ್ದೆ. ಸೊ ಪ್ಲೀಸ್ ಬೋತ್ ಸಬ್ಸ್ಕ್ರೈಬ್ ಅಲ್ಲ ಪ್ಲೀಸ್ ದಯದೀದು ಸಬ್ಸ್ಕ್ರೈಬ್ ಮಾಡ್ಕೊಳ್ಳಿ ದಯಕ್ಕೆ ಬೇಡುಂದುಲ್ಲೆ ಪಂಡ ಮಸ್ತ್ ಜನ ಎಲ್ಲ ವೆಲ್ ವಿಷರ್ಸ್ ಉಂಡತ ಕನ್ನಡದ ಕುಲು ಅಕ್ಲೆ ತುಳು ಬರ್ಪುಜಿ ಅಂಚದು ತುಳುಟ್ಟು ಅರ್ಥ ಆಪುಜಿ ಪನ್ಪನ ಕಾರಣಕ್ಕೋಸ್ಕರ ಕನ್ನಡ ಲಾಕ್ಸ್ ಮಲ್ಪಿಲ್ಲ ಅಂತ ಪನ್ಯ ಬಟ್ ಕನ್ನಡ ಲಾಕ್ಸ್ ಸಪೋರ್ಟ್ ಏಜಿಂದ ಪಾಪ ಅಕ್ಲೆಗ್ಲ ಬೇಜಾರು ಹಾಕೊಂಡು ಎನ್ನ ಲಾಕ್ಸ್ ತೂಡು ಬಂದು ಅಕ್ಲೆಗ್ಲ ಆಸೆ ಇಟ್ಕೊಂಡು ಅಂಚದು ಪ್ಲೀಸ್ ನಿಕ್ಲೆಡ್ದೆ ಸಪೋರ್ಟ್ ತಿಕ್ಕಡ್ನಿಕ್. ಥ್ಯಾಂಕ್ ಯು ಸೋ ಮಚ್ ನೆಕ್ಸ್ಟ್ ವೀಡಿಯೋ ತಿಕ್ಕುವ ಏನು ಮತ್ತೆ ಸಪೋರ್ಟ್ ಮುಂದೊಂದಿಲ್ಲ. ಥ್ಯಾಂಕ್ ಯು ಸೋ ಮಚ್ ಬಾಯ್.